ನಮಸ್ತೆ ಫ್ರೆಂಡ್ಸ್, ಇನಿಯಾನು ತೆತ್ತಿದ ಕಜಿಪುನು ಮಂತು ತೋಜ್ಪಾವುಂದುಲ್ಲೆ ಇತ್ತವೇನೆ ಇಂಚ ಮನ್ಪುನಿ ಪಂದು ತುಕನಿ ಬಲಿ. ಒಂಜಿ ನೀರುಳ್ಳಿ, ಕೊತ್ತಂಬರಿ ಸೊಪ್ಪು ಒಂತೆ ಪಾಡೊಂದುಲ್ಲೆ, ಬೊಳ್ಳುಳ್ಳಿ ಪಾಡೊಂದುಲ್ಲೆ, ಬೊಳ್ಳುಳ್ಳಿಯಾನು ಎನ್ಮೆಸಳು ಪಾಡೊಂದೆ, ಅಂಚನೆ ಒಂಜಿ ಎಲ್ಯ ತುಂಡು ಶುಂಠಿ, ಮಂಜಲ್ದ ಪೊಡಿ 1/4 ಟೀ ಸ್ಪೂನ್ ದಾತು, ಮುಂಚಿದ ಪೊಡಿ 1/2 ಟೀ ಸ್ಪೂನ್ ದಾತು, ಎಡ್ಡೆ ಮುಂಚೆ ಒಂಜಿ 10 ದೆತೊಂದೆ. ಕೊರಂಟ್ ಪಾಡೊಂದುಲ್ಲೆ, ಕೊರಂಟ್ ಒಂಜಿ 17-18 ಪಾಡೊಂಡ ಯಾವು ಇಂಚನೆಂದು ಸಣ್ಣ ಕಡೆಯವು ನೋಡು. ಪ್ಯಾನ್ಗೆ ಒಂತ ಎಣ್ಣೆನು ಪಾಡೊಂದುಲ್ಲೆ, ಮೂಲ್ಯಾನು ತಾರದ ಎಣ್ಣೆ ಪಾಡೊಂದುಲ್ಲೆ, ಮಂಜಲ್ದ ಪೊಡಿ 1/4 ಟೀ ಸ್ಪೂನ್ ದಾತು, ಮುಂಚಿದ ಪೊಡಿ 1/4 ಟೀ ಸ್ಪೂನ್ ದಾತು ಪಾಡೊಂದೆ. ಇತ್ತ ಬೇಯ್ಪದು ದೀತಿನ ಆಜಿ ತೆತ್ತಿನ ಪಾಡ್ದನೇನು ಫ್ರೈ ಮಂತೊಂಡಾಂಡು ಇಂಚ ತುಲಿ. ಒಂತೆ ಉಪ್ಪುನು ಪಾಡೊಂದುಲ್ಲೆ, ನನಲ ಒಂತೆ ಪೊರ್ತುಂದೇನು ಫ್ರೈ ಮಂತೊಂಡಾಂಡು ಇಂಚನೆ ತುಲಿ. ತಿರ್ಗವೊಂದು ಫ್ರೈ ಮಂತೊಂಡಾಂಡು. ಇತ್ತ ತೆತ್ತಿನ ಫ್ರೈ ಮಂತದಾತುಂಡು. ಒಂಜಿ ಟೇಬಲ್ ಸ್ಪೂನ್ ದಾತು ತಾರದ ಎಣ್ಣೆನ ಪಾಡೊಂದೆ, ನಿಕ್ಲೆ ಬೇತೆ ಎಣ್ಣೆ ಬೋಡಿತ್ತುಂಡ ಬೇತೆ ಎಣ್ಣೆನ ಪಾಡೊನೊಲಿ. ಒಂಜಿ ನೀರುಳ್ಳಿನ ಪಾಡೊಂದುಲ್ಲೆ, ನೀರುಳ್ಳಿನ ಒಂತೆ ಪೊತ್ತುಂಡಾಂಡು. ನೀರುಳ್ಳಿ ಒಂತೆ ಬಾಡೊಂದು ಬತ್ತಿನಾಗ ನಮ್ಮಂದೇಕು ಟೊಮೆಟೊನು ಪಾಡೊನೋಡು. ಯಾನ್ ಮೂಲು ಒಂಜಿ ಟೊಮೆಟೊನು ಪಾಡೊಂದೆ. ಟೊಮೆಟೊ ಬಾಡ್ನೇಟ ಟೊಮೆಟೊನು ಪೊತ್ತುಂಡಾಂಡು. ಇತ್ತ ತುಲೆ ಟೊಮೆಟೊ ಬಾರ್ದುಂಡು ನನ್ನ ಕಡೆ ದೀತಿನ ಅರೆಪುನಿ ಯಾನ್ ಮೂಲು ಪಾಡೊಂದುಲ್ಲೆ. ಅರೆಪುನು ಪಾಡೊನ್ನ ಬಕ ಒಂಜಿ 2 ನಿಮಿಷದ ಪೊರ್ತು ಎಣ್ಣೆಡು ಪೊತ್ತುಂಡಾಂಡು. ನೀರು ಪಾಡೊನ್ನಾಗ ಏತು ನೀರು ಬೋಡು ಪಂದು ತೂದು ಪಾಡೊಂಡಾಂಡು. ಯಾನ್ ಮೂಲು ಮಸ್ತ್ ದಪ್ಪಲತ್ತು ಮಸ್ತ್ ತೆಲ್ಪುಲತ್ತು ಮೀಡಿಯಮ್ ಆದು ದೀತೆ ತುಲೆ ತೋಜ್ಪಾವುಂದುಲ್ಲೆತೆ. ಉಪ್ಪುನು ಪಾಡೊಂದುಲ್ಲೆ, ಉಪ್ಪು ರುಚಿಗೆ ಬೋಡಾಯ್ನಾತು. ಅರೆಪು ಕೊದ್ದಿನೇಟ ನಮ್ಮ ಬುಡೋನೋಡು. ಅರೆಪು ಕೊದ್ದಿನ ಬಕ ಬೇಯ್ಪಾದೀತಿನ ತಿತ್ತಿನ ಪಾಡೊಂಡಾಂಡು. ನಮ್ಮ ಎಕಡೆ ಬೇಯ್ಪಾದು ಫ್ರೈ ಮಂತದಿ ಒಂದತ್ತೆ ಆ ತೆತ್ತಿನ ಯಾನ್ ಮೂಲು ಪಾಡೊಂದೆ. ತೆತ್ತಿನ ಪಾಡ್ದು ಸೈಟ್ ಮಿಕ್ಸ್ ಮಂತದು ಒಂತೆ ಪೊರ್ತು ಕೊದ್ದೆರೆ ಬುಡ್ಕ. ಇತ್ತೆ ತುಲೆ ತೆತ್ತಿದ ಕಜಿಪು ಕೊದ್ದಿದುಂಡು ಒಂತೆ ಲಿಂಬೆ ಪುಂಟೊಂದುಲ್ಲೆ, ಲಿಂಬೆ ಪುಳಿ ನಿಕ್ಲೆ ಪುಳಿಗೆ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು. ಇತ್ತೆ ಸಣ್ಣ 3 ದಿನ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ, ನನ್ನಂದೇನು ಸರಿಟ್ ಮಿಕ್ಸ್ ಮಂತೊಂಡಾಂಡು. ಗ್ಯಾಸನ್ನು ಆಫ್ ಮನ್ಪುಗ. ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಅಂಚನೆ ಎನ್ನ ಚಾನಲ್ನು ನನಲ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪ್ಪೊಚ್ಚಿ. ಥ್ಯಾಂಕ್ ಯು.